ಊರ ಸಾದಿನೆ ಸೇರಿ ಪೊರ್ತುಡು ದೂರಡು ಲತ್ತು ದಾನಿ ಬತ್ತಳಿ ಕಿನ್ನಿ ಸೇಲೆಡಿಲ ಜರಿತ ಸೀರನು ಬತದು ಕಾಂತಣಿ ಮದಿಮೆ ಆಂಡು ಅಂದು ಬುಡದಿ ಬಂಜಿನದಾಯಲ್ ಅಂದು ಪೀತಾಡ್ನಗ ಏನಡ ಏತಿತ್ತುಂಡಲ್ಲ ಒಂಜಿ ಪಣವನು ಪತೊಲ್ಲೆ ಎಂದು ಎನ್ನ ಬುಡದಿ ಸಿರಿ ಏನಡ ಕೊರಿಯಲ್ ಅತ್ಯ ಯಾನೇ ಆಲೆ ಒಂಜಿ ಇಂಚರೋ ಕೊರಿಯಲ್ ಯಾನ್ ಎನ್ನಿ ಅಂಡ ಅಲ್ಪ ಸೀರೆನ ತೂಕ ಮಲ್ಪುನಗ ಏತಿರಡೆತ್ತಿನ ಪಣವನು ಪಾಡ್ನಲ್ಲ ಅವು ಸರಿ ಬತ್ತಜಿ ಆಲು ಕೊರ್ನಂಚಿನ ಒಂಜಿ ಪಣವನು ಪಾಡ್ನಗ ಅವು ಸರಿ ಬತ್ತನ ತೂಲ ದಾದನಂದಿಟ್ಟು ಒಂಜಿ ಉಂಡಿಯ ಅತಿ ಯಾನ ಪಣ್ಣಿದಾಯ ಗೊತ್ತುಂಡು ಇನ್ನ ದಿಸೆ ತುಲೆ ಪಣ್ಣಿದ ಮಾತಾ ಪುಡೆತಿ ನಕಲಿ ಎಂಚತ್ತೆ ಲೋಕೋಡು ಎಂಚ ಕಂಡಣ್ಣ ಕಿಸೆಡ್ತೆ ತೆಪ್ಪು ನಕಲು ಪುಣು ಇತ ಈರೆ ಕೊಂಜಿ ಪಿದಾಡಿ ಬಟ್ಟಿಗೆ ಬುಡೆತಿ ದುಡ್ಡು ಕೊರ್ಪುಂಡು ಭಯಂಕರ ಅತ್ತೊಂಜಿ ಪೊಳಸು ಒಂದು ಅಂಚ ಒಂಜಿ ಲಕ್ಷಣಗು ನಮಡ ಬಯ್ಯನಗ ಏತೇ ದೆತ್ತೊಂಡಲ ಬೊಲ್ಪುಗು ಪಿದಾಡ್ನಗ ಬುಡೆತಿನ ಒಂಜಿ ಚೂರು ದೆತ್ತೊಂಡ ಅವು ಲಕ್ಷಣ ಅಂದು ಅಂಚೊಪ್ಪು ಅಲ್ಲ ಮನಸ್ಸು ಅವತ್ತು ಈ ಸೀರೆನು ಅಜ್ಜೇರು ಫಂಟೇರು ಆಣಾಂಜನಕ್ಲು ತುಯರ ಬಲ್ಲಿ ಪೊಣ್ಣು ಪೊಂಜನಕ್ಲು ತುಯರ ಬಲ್ಲಿ ಈ ಪತ್ತೊಂಡು ಅಂಡ ಯಾನೇ ಪತ್ತೊಂಡು ಎಂಡ ಉಂಡು ಉಂದೇ ಅವು ನಿನ್ನ ಬುಡೆದಿ ಗತ್ತ ಎಣ್ಣ ಬುಡೆತಿ ಗತ್ತ ಎಣ್ಣ ಉರುಡ್ಲ ಕೆಲವು ಸೀರೆ ಜನ ಉಳ್ಳ ತುತ್ತಾಂದ ಅವಡ ಸೀರೆದ ಭಾಗ್ಯ ತೊಂದರೆ ಇಜ್ಜಿ ಒಂದು ಎಲ್ಲ ಬಯಕೆದಾನಿಯೇ ದೆಪ್ಪೊಡುದು ಬಂತೇರು ನಮ್ಮ ನನ್ನ ತಡ ಮಲ್ಪುಣ ಸರಿ ಪೋಯ್ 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 ಪೋಯ್. ಕೆಲವು ದಿನ ಅಂಡಿ ಬರಂದೆ ಇತ್ತೆ ಬತ್ತಿನತ್ತೇನು ಯಾನು ಸಾದಿಯ ಪೋವೊಂದು ಪುಡಗ ಈ ತಿಕ್ಕಿನಿ ಆತಿ ಅಂದಿ ಆಯ್ತು ದಾದೆ ದಿ ಆಂಡಲ ಅರೆಗೊಂಜಿ ಎನ್ನ ಮಿತ್ತು ಮೋಕೆ ಉಂಡು ಗಂಟು ಬತ್ತೊಂದು ನಾರೊಂಜಿ ಓ ನಿಕ್ಕ ಎಣ್ಣ ಈತ ಮಲ್ಲ ಗಂಟು ತೋ ಜಾರ್ನ ಈತ ಎಲ್ಲಿಯ ಗಂಟು ತೋಜುಂಡತ ಅವು ಕಪ್ಪು ಕಪ್ಪು ಉಂಡು ಕಪ್ಪು ತೇರ್ದ ಅವು ಚೀರಾ ಮಾರೈತೆ ಉಲಾಯ್ಡುಂಡು ಸೀರೆ ಮಾತ they ಅವು ದಾದೆ ಇಂಚು ಕೊರ್ಲಿ ವರ ತೂಪೆ ಅವು ತೂಪುನತ್ತು ಹೆಚ್ಚಿಗೆ ಪಂಡಂದಾಂಡ ಯಾನೇ ತೂತು ಜೇನು ಸರಿಟಿ ಅಂದ ಏನ್ ಕೊರ್ ನೀವು ಹೌದೇ ಬತ್ತೀನಿ ದೆತೊಂದು ಬತ್ತೀನ ಈರು ತೂವಂದ ಇಂಚ ದೆತೊಂದು ಬತ್ತ ಓ ಎಲ್ಲಂಜಿ ಎನ್ನ ಬುಡಿದಿಗ ಬಯಕೆ ಬಯಕೆಗೆ ತುತ್ತುನ ಸೀರೆ ಅವು ಇತ್ತ ಬಯಕೆಗೆ ತುತ್ತುನ ಸೀರೆನಾ ಅಯ್ಯೋ ಯಾನು ಪನ್ಪುನೇನು ಪುರಕ್ಕೆ ಅಂದೆ ಬಯಕೆಗೆ ಎಡ್ಡೆಡ್ಡೆ ಸೀರೆ ಪುರ ತುತ್ತವೇರಿಗೆ ಅಂದೆ ನಿಕ್ಕ ತೂವೋಡು ನಿತ್ತನ ಎಲ್ಲಂಜಿ ಬಯಕೆ ದಾನಿ ಬೆಲ್ಲ ಬಲ್ಲ ಯಾನಲೆತ್ತೆ ಅಂದ್ ಪನಡ ದೊಪ್ಪದ ಕೋಡಿ ಕುಳ್ಳುದವರ ತೂದು ರಡ್ಡು ಉಂಡುದು ಪೋಲ they ಅವು ಬಯಕೆಗೆ ಬರ್ಪುನ ಇಪ್ಪಾಡು ಅಂಡ ಈ ದಾದೆಯ ಈ ನಿಕ್ಕ ಅಂಚಲ ತೂವಡ ಎನ್ನೇನು ತೂಲ ತೋಜಬೇಕು ಏರಿಗೆ ಬಿಡವು ಕರ್ಮ ಕೆಲವು ಸೀರೆ ಅವು ಪೂರ ಬಡ್ಚೆಂಕ್ ಒಂದುಲ ಬಯಕೆ ತಾನೆ ಸೀರೆ ಅವು ಏರಿಗೆ ಬಯಕೆ ಅವು ಎಂಕಲ್ನ ಊರ್ದು ಕೆಲವು ಜನ ಉಳ್ಳೇರು ಅಕ್ಲೆ ಕೊರ್ಕ ಏರೇರೆ ಕಣತ್ತೆ ನಾವು ಏರೇರೆ ಗತ್ತು ಮಾರಿ ಎಂಕ್ಲ ಬರ್ಪ ಅಂದ್ ಗೊತ್ತಾದ ಅಕ್ಲು ದುಡ್ಡು ಕೊಡ್ತೇರೆ ಎಂಕ್ಲೆ ಪೋಯರ ಬಂಗ ಅಪ್ಪು ಬಣ್ಣ ಅವು ಬಡ್ಚೆಂಕ್ ಒಂದು ಸೀರೆನೆ ಬುಡುಂದಿ ಏರೇರಿಗೆ ಕೊರಿಯರ ಆಯ ಸೀರೆ ಸುಮಾರು ಕೊಣತ್ತದೆ ಐಟೊಂಜಿ ಇಲ್ಲದೆ ಒಂದು ಬುಡದಿಗೆ ಮಾತ್ರ ಅವು ಬಡ್ಚೆಂಕ್ ದಾಯಗ ದಂಗಾವರಿ ಮದಟೊಂಜಿ ದಾಯಗ ಮಾನವರಿ ಕಾಯಗು ಒಪ್ಪುನ ಸೀರೆದ ಉಡುಗೊರೆ ರಾಯರಿ ಕೊರೊಟುಂದಿ ಮೂಕೆಡಿ ಕನದರ ತಾಯಿಗೆ ತೆಂಗಾವರಿ ಸ್ವಾಮಿ ಮದಿಮೆ ಆಗ್ತದೆ ಅದು ಗೊತ್ತು ಜನಕ್ಕೆ ಏನನ್ನ ಮುಖ್ಯ ಜಾಗ್ರತೆ ನಾನು ಆ ತಾಜಪ್ಪ ಇರ್ತೇನೆ ನಾನು ಓ ದೇವರು ಓಡೆ ಮುಟ್ಟದ ಅಹಂಕಾರ ತುಲಿ ಆ ಜನನು ಸುರುಕುಲೆ ತಂದು ಬೈದಿನಿ ಯಾನ್ ಮಾರೆ ಇಡೀ ಇತ್ತ ಈ ಎಂಕ ಪೆದಂಬತ್ತೇರ ಮಾರೆ ಇವರ ಮನೆ ಪದಗುಲ್ಲು ಪೊರ್ತು ಕಡೆಸಿನಿ ಪೊರ್ತು ಕಡೆಸಿನಿ ಸ್ವಾಮಿ ಎಂಚಿನ ಸ್ವಾಮಿ ಸ್ವಾಮಿ ಮಾಟೊಟ್ಟು ಸ್ವಾಮಿ ಅಂಚತ್ತಿ ಬೊಕ ದೇವರ ತೋಜರ ಈ ದಾಯಗ ಇನ ದೆಂಗ ತೋಜರ ಬಲ್ಲಿಯ ಅಜ್ಜರ ಫಂಟೇರ ತೋಜ ಹೊಡ್ಚಿಂದು ಇಂಚ ಯಾನು ವರ ತೂಪಿ ಈ ಎತ್ತ ನಿನ್ನ ಅಮ್ಮಿ ಎಲ್ಲ ತೋ ಇತ್ತೀರ ಬಲ್ಲಿ ಎನ್ನ ಅಮ್ಮ ಇಚ್ಚೇರ ಮುಳುವರ ಕರ್ಲೆ ಇರೆ ಯಾನೆ ತುತ್ತು ಯಾನೆ ತುತ್ತು ಈ ಅಂಜಿನ ತೂಪುನು ಅಂಚ ಈ ತು ಇಜಿನ್ನ ಯಾನ್ ತುವರ ಬಲ್ಲಿ ನುಂಡ ಅವು ಬುಡು ಯಾನೆ ಕಡೆ ಅಮ್ಮಿ ಫಂಡೆ ತಾಯಿ ಕೈ ಹೋಗ್ಕೊಂಡು ದೇವರ ಕೊರ್ಲಿ ವರ ಕೊರಿಯರ ದೇವರಾಜನ ಈ ಓಡಿ ಒಯ್ಪೇರ್ ಅಂಚತ್ತು ವರ ಕೊರ್ಲೆ ನಾಚಿಕೆ ಜಾಂಜನಕಲ್ನ ಮೇಯ್ ಮುಟ್ಟುದು ಕುಸಾಲ್ ಬಾತೇರೆ ಓ ಎಂಕ್ ನಾಚಿಕೆದ ಬಗ್ಗೆ ಬಾ ನೋಡ್ತಿ ಯಾನ ನಾಚಿಕೆದ ಕೋಟೆದ ಉಲಾಯೇ ಪುನು ಅಂತಪ್ಪ ಪಿದೈ ಬರ್ಪುನೆ ಜನ ತುಣಕೊಂಡು ಗೊತ್ತಾಪುನು ಅಂತಪ್ಪ ಇವರ ಅಲ್ಪ ಉಂಟು ವರ ಕೊರ್ಚಿಯ ಈ ವರ ಕರೆಕ್ಟ್ ಅಯ್ಯೋ ಇಂದ ಮರ ಇದೆ ಓ I ಬುಡ್ಪಾಡ್ಚಿ ಬುಡ್ಪಾಡ್ಚಿ ನಾ ಪತ್ತಡ ಮರ ಇದೆ ಅತ್ತ ಬುಡ್ಪಾವುಜಿ ಅಂತ ಇನ್ನೊಂಚೆ ನಕಲು ಪತ್ತು ಅಯ್ಯೋ ಬುಡ್ಪಾವುಜಿ ಯಾನು ತೂಪುನ ಆತೆ ಐತ ಮಡಿಕೇನು ಬುಡ್ಪಾಡ್ಚಿ ಅಯ್ಯೋ ಬುಡ್ಪಾವುಜಿ ಬುಡ್ಪಾವುಜಿ ಯಾನು ತೂಪಿನ ಆತೆ ಇಂದ ಮರೆ ಸೀರೆದ ಮತ ಸೀರೆ ಮತ ನಂಗೆ ಬುಡ್ಪಾಣ ಕಾಕಲ ಅಂಗಡಿ ದಕ್ಲೆಗ ಮಡಿಪೆರೆಗೋ ಇಂದ ಇಂದ ಅಂಗಡಿ ದಕ್ಲೆ ಕೊರ್ರನ ಒಂದು ಇಂದ ತೂಲ ಎಡ್ಡೆ ಸೀರೆದ ಬಗ್ಗೆ ನೂಲ್ದ ಬಗ್ಗೆ ಅನುಭವ ಇತ್ತನೆ ಪಣ್ಪುಣೆ ಸೀದಾ ಸೀದಾ ಪಲ್ನಿ ಮಗದ ಇಂದಿ ಎಂತದಲ್ಲ ಬೇಜಾರು ಗೊತ್ತಾಡಜ ಇಂದೆ ಏತು ಶೋಕುಂಡಿ ಅಯ್ಯೋ ಬುಡ್ಪಾಣ ಮರ ಇದೆ ಏತು ಅಯ್ಯೋ ಬಾರಿ ಇರಿಗೆ ದಾದಾಂಡಿ ಇರಿಗೆ ಅಂದೆ ದಿನಲಕ್ಕದನ್ನ ಸೂಳೆ ಬೇಕು ಮಾಡು ಸೀರೆನೆ ಅಯ್ಯೋ ದೇವರೇ ಅಯ್ಯೋ ಆರು ಪನ್ಪುನ ಪಾತೆರೆ ತೊಲೆಯ ಯಾನು ಸೂಳೆಗೆ ಅಯ್ಯೋ ಸೂಳೆ ಬಂಡೇರ ರಂಚ ಪನುಲಿ ಯಾರು ನಾನು ಸೂಳೆನ್ ಬಂಡೇರ ಬಂಡೇರ ರಂಚ ಇವು ಕಾಯ್ದು ಹೆಚ್ಚು ಹಂಚಿನ ವರೆಗೆ ಕುಳ್ಳುವರ ಈ ಮನ್ಪಂಡ ಅಂದೆ ಯಾನು ತುಂಡ ದಾನೆ ಅಂಡಿ ಆಯ್ತು ಅರ್ಲೆ ಕತ್ತನ ಒಂಜಿ ಆರ್ಲೆ ಕತ್ತನ ಮಲ್ಲ ಜನ ಬುಡೆದ್ದಿಗೆ ಬಯಕೆ ಕೊಣಪುನ ಸೀರೆ ತೂಪುನಂಚಿನ ಒಂಜಿ ಅರ್ಬ ಮರೆದೇನಿಕ್ ಇಂದು ನಸೆ ಕೊರ್ನು ನಾನು ನಾಯಿ ನೆಸಲ ನಕ್ಕಂಡು ಒಂಜಿ ಗಾದೆದ ಪಾತೆರುಂಡು ಓಲು ಓವು ಅಲ್ಪ ಪೋಡು ಅಲ್ಪಳೆ ಪೋಡು ಎತ್ತಿ ಇತ್ತ ಗೊತ್ತಾಪುಣ ಇತ್ತ ಗೊತ್ತಾಪುಣ ಇಂಜಿನ ಒಂಜಿ ಮರ್ಯಾದಿದ ಒಂಜಿ ಸೀರೆ ಬುಡೆದಿಗೆ ಬಯಕೆ ಕೊಣನಗ ಐನ ದೆತ್ತು ಅರ್ಚಿದ ಮಂಡಲ ದೆತ್ತದ ಐನ ಬುಡ್ಪಾದು ಮೇಯ್ತ ವಿತ್ತು ಮಾಡು ಇತ್ತ ಯಾನು ಸೀರೆ ಬುಡ್ಪಾಡಿ ದಾನೆ ಹೊಟ್ಟೆ ಅಂಡ ಐತೆ ಎಂಜಿನ ಹೊಟ್ಟೆ ಹೊಟ್ಟೆ ನತ್ತಿ ಬಕ್ಕ ಅವು ಮೈಲಿಗೆ ಅಂಡವು ಆಹಾ ಈರ್ನ ಬುಡಿದಿ ಮಾತ್ರ ಸೀರೆ ತುತ್ತು ನಾಳೆ ಎಂಕಲ್ ದಾಲ ಉರ್ಪುಲೆ ಬೋಪುನಕಲ ಅತ್ತ ಸೀರೆ ಸೀರೆನೆ ಆಂಡ ವಾ ಸೀರೆ ಏರೆಗಂದುಂಡಿಯಾ ದಾದಡಿ ಯಾನೊಂಜಿ ತೂಯಿನಪ್ಪ ಎಂಚಿನ ತೂಪುನ ಮಾರಿಲೆ ನಿಕ್ಕ ಅಲ್ಪ ಅಂಗಡಿ ಒದ್ದು ತುಯರ ಸಂಕಾರ ನಿಕ್ಕ ಯಾನ್ಲೊಂಜಿ ಪೊ ನಿಕ್ಕ ಏರ್ಯಾರು ಬುಡೆದಿ ಕೊಣಪುನ ಸೀರೆ ತೂಪುನ ವಾ ಮಾರ್ಲಿ ನಿಕ್ಕ ನಿಕ್ಕ ದಾನೆ ಕುದಿತ್ತಯಿ ಬೊಕ್ಕ ದಾ ಈ ಹೆಚ್ಚ ಬಾತೆ ರೋಡ್ಚಿ ನಾನು ಹೆಚ್ಚ ಬಾತೆರಂದೆ ಎಂಕದಾಲ ನಿನ್ನರುನ ದ್ಯಾಜನ ಕಾಣಲಪ್ಪು ಎಂಕದಾಲ ಜಿದಾನೆ ಬೊಕ್ಕ ಯಾನ್ ತೂಯಿನಿಟ್ಟು ದಾದಂಡಿ ಆತ ಬಲ್ಲ ಪೀಸ್ ತೂಯಿನ ಮಾತ್ರತ್ತು ದಾನೆ ನಾನ ಎಲ್ಲ ಮಿನಿ ಹೆಚ್ಚು ಕಡಿಮೆ ಮಿನಿ ಆವಡು ಹೆಚ್ಚು ಲಾಪಜೆ ಕಡಿಮೆ ಲಾಪಜೆ ಐತೆ ಗೊತ್ತಾಣುತ್ತಾ ಆ ಬಾತಿರ್ನು ತುಲಗೆ ಯಾರು ಮಲ್ಲ ಒಂದೇ ಸಮಾಧಾನ ತುಲಕ ಹೋಯ್ ಬೇ ಬಿಜಿನ ಮೂಡು ಉಂಟು ಪಕ್ಕಡೆ ದಾಲೆ ಬಿಸುರು ಮಲ್ಪೊಡ್ಚಿ ಬಿಸುರತ್ತಿ ಬಿಸುರು ಒಂಜಿ ಪಂಡ ಬಾಸ ಹರ್ತಾ ನಾವು ಪತ್ತೊರ್ಜಿ ಪತ್ತೊರ್ಜಿ ನಿಕ್ಕ ಮಾಡಿದಾನೆ ಅಲ್ಲ ಹೊಸತ್ತು ಕೊಣತು ಕೊಡ್ತಾ ಇದ್ದೇನೆ ಆಹಾ ಐದೈತೆ ಸರಿ ಯಾಂದೆ ತೊನ್ವೆ ನೀನು ಅಮ್ಮೆ ರಟ್ಟಿಯರು ಫಂತೇರು ಪತ್ತೊರ್ಚಿಂದ ನೀನು ಎನ್ನ ಅಮ್ಮೆ ರೋಲ್ ಪಡ್ದು ಪನ್ಪಿನಿ ಬಿರ್ಮು ಪಂತೇರು ಅಜ್ಜೇರ್ ಬಂತೇರ್ ಬನ್ನಿ ಅಜ್ಜೇರ ನಿನ್ನ ಅಮ್ಮೇರ್ ನಮ್ಮೇರ್ ಅಜ್ಜೇರ್ ನಿನ್ನಡ ಸೀರೆ ಉಂಟಾ ತೂಕವರ ಪೂಜಾರಿ ಓರ ಇದ್ದೇ ಬಲ್ಲಿ ಚೂರು ಇದೆ ಅತಿ ಆದಾನೆ ಆತ ಬೆಚ್ಚ ಏನು ಬೆಚ್ಚ ಒಂದು ಕಾಜನ ನರಮನೆ ಅಜನ ಉಪ್ಪು ಇನ್ಪುನ ನರಮನೆ ಗೊತ್ತುನ್ನ ಈಕೆ ಬೆಚ್ಚ ಎಂಕ್ಲು ಬೂರ ಮಣ್ಣು ದಿನ ಅಲ್ಪ ಎಂಚಿನ ಆತನ ಗೊತ್ತುನ್ನ ಎಂಚಿನ ಆತನಿ ಅವು ಬುಡೆದ್ದಿಗೆ ಬಯಕೆಗೆ ಕೊಣಪುನ ಸೀರೆ ಮಾರಾಜಿ ಅವೇ ಏನು ಆಸೆಡು ತೂವೊಡೊಂದು ಪನ್ನಿ ಆಸೆಡ್ ಅಂಚ ಮಾತ ತುಯ ಅವಲ ಈ ಮಾತ ತುಯ್ಯರ ಉಂಡ ಆಯ್ತಾ ಕತೆ ಗೊತ್ತು ನನಗೆ ಇಂಚು ಇಂಚು ಪುಂಜೋವು ಭಾರಿ ಮಲ್ಲ ಸಂಗತಿ ಆತ ಸಂಗತಿ ಬಂಡು ಮಲ್ಲ ಹೂ ಸಂಗತಿ ಅಂಚತ್ತಿ ಸತ್ಯದ ಪುಂಜೋಗೆ ಅವು ಬೊಕ್ಕ ಎಂಕ್ಲು ಪೂರ ಸುಳ್ಳು ದಕ್ಕಲ ಸುಳ್ಳು ಸತ್ಯ ಅಂಚತ್ಯ ಸತ್ಯೋಡು ಪುಟ್ಟ ಪಿಂಗಾರದ ಬಾಲೆಡು ಪುಟ್ಟನಿಗೆತ್ತ ಪುಂಜೋವು ಪಿಂಗಾರದ ಬಾಲೆನಾ ಪಿಂಗಾರದ ಬಾಲೆನಂದು ಅತ್ತ ಪಿಂಗಾರಡೊಂಜಿ ಬಾಲೆ ಅಪ್ಪನ ಉಂಡು ಏ ಪಂಡಲ ಅವೇ ಅಂಚಾದ ಅವು ಎಂಚಾಂಡು ಅವು ಸತ್ಯದ ಪಂಜೋವು ಕಾರ್ಣಿಕದ ಪಂಜೋವು ಕಾರ್ಣಿಕದ ಪಂಜೋವು ಇಂತ ಈತ್ತು ಕೊಣತಿಂದು ಒಂಜಿ ಗೋಣಿಡು 19 ಜನ ದುಡ್ಡು ಗೋಣಿಡ ಬೊಕ ಸೀರೆ ಸೀರೆ ಪುಂದಾಯ್ತ ಹತ್ತು ಗೋಣಿಡು ದುಡ್ಡು ಗೋಣಿಡು ದುಡ್ಡು ಕೊಣತ್ತದು ಬಾವಲಿ ಕೊಣತ್ತದು ಅಲ್ಪ ದೀನಿ ಸೀರೆ ತೂಕನಾಗ ಮೊರನಿ ಬನ್ನಾಗ ಒಂಜಿ ಪಂತೋಲಿತ್ತನ ಬಣ್ಣಗ ಸೀರೆದ ವಿಷಯ ಸೀರೆ ಕಂಡ್ರ ಬೋನಾಗ ಮನೆಯರ ಪೋಯನ ಹೋದಾನಾಗ ಅಲ್ಪ ಸೀರೆನ ಒಂಜೆಟ್ಟು ದೀದು ಒಂಜೆಟ್ಟು ದುಡ್ಡು ಉಂದಿಲ್ಲ ಪಣ ಉಂಡು ಸೀರೆ ನಿಂತಾತ ಅಂದ ಮಹಾ ಬೊಕ್ಕದ ಅಡೇಕ ಪೊಂಜೋ ಬಣ್ಣ ಒಂಜಿ ಪಾವಲಿ ಕೊರ್ದು ಐನೈಟ್ ದೀ ಬೆಟ್ಟಿಗೆ ಸೀರೆ ಮಿತ್ವಾತನ ಒಂಜಿ ಪಾವಲಿ ಒಂಜಿ ಪಾವಲಿಗೆ ಸತ್ಯ ಪಂಡ ಕಾರ್ಣಿಕ ಕಾರ್ಣಿಕ ಬುಕ್ ಈ ತೈನ್ ಮಾತ ಮೇಲ್ಗ್ ಬಾರ್ದ ಆ ಪೊಂಜೋಗು ಗೊತ್ತಾಂಡ ಅಲ್ಪ ಮಾರೆ ಅಯ್ಯೋ ಬಯಕೆ ದಾನಿಯೇ ಗಲಾಟೆ ಅವು ಗೊತ್ತುಂಡ ಅತಿ ಬಯಕೆ ದಾನಿ ಪೆದ್ದುಳ ಸಿಟ್ಟಿ ಬಾರು ನಿಕ್ಕು ಅಂಚತ್ತಿ ಇತ್ತೆ ಅಪ್ಪಣ ಆ ಪೊಂಜೋಗ ಗೊತ್ತವರ ಬಲ್ಲಿ ದಾನೆ ಅರ್ಪಣೆ ದಿ ಈ ರೈನ ಅಂಚನೆ ಮಡಿಕೆ ಮಲ್ತದು ಮಡಿಕೆ ಅಂದ್ರೆ ಗೊತ್ತಾಪುಜ ಅವು ಮಡಿಕೆ ಪೋತು ಜಾತೆ ಇಜ್ಜಪ್ಪ ಈರಿ ಏಪಲ ಕುಂಟು ಕಂಚ ಮಲ್ತೊಂದು ಇಪ್ಪರ ಮಡಿಕೆ ಮಲ್ತ ಐತೆ ಮಿತ್ತು ಕುಲ್ಲುದು ಇಂಚ ಇಂಚ ಬರ ಮಲ್ಪ ಅಂಚ ಮಲ್ತದವರ ಕೊರ್ಲಿ ಅಂದಿ ವರ ವರ ಇದು ಇದು ದಾನಿ ಬೆಗರ್ದನ ದಾನಿ ಬೆಗರ್ನಂಚನೆ ಮರೆಂಜಿ ಅಂದ ಹೊರರ ಬೆಗರ್ದ ತಕಂಡ ಬಟ್ಟೆ ಅಂಡಲ ಪೊರ್ಲಾತ ಅಂದ ಎರ ಕುಲ್ಲು ಇರುವರ ಏನೊಂಜಿ ಲೆಪ್ಪುನೆ ದಾನೆ ಯಾನು ಕುಲ್ಲುನೆ ದಾನೆ ಅಯ್ಯೋ ಎಕಂಡ ಬಾಕಿ ಕುಲ್ಲುಲೆ ಅಂತ ಕುಲ್ಲುಲೆ ಕುಲ್ಲುಲೆ ಅಂಡ ಐಕೆ ಕುಲ್ಲಾಯಿನ ಅಂದ ಬಲ ಇಲ್ಲ ಕುಲ್ಲುಲ ಈರು ಒಂತೆ ಕಪ್ಪ ಇರದ ಒಂತೆತ್ತು ಇತ್ತೆ ಬೊಲ್ದಾಯಿನಂತೆ ಕಂಡೋರ್ಸುನಾ ಇಂದೆ ಈ ಚೀರ ಉಡ್ದಾದು ಚೀರಾಡು ಸೀರೆ ಐನು ಮಾತ ಮುಟ್ಟೋರು ಚೀ ನನ್ನ ಪೊಕ್ಕಡೆಲ್ಲ ಅತ್ತು ಹೊರ ತೋಜ ಬರ್ಚಪ್ಪ ಅಂಚ ಮಾತ ಆರು ಒಂಜಿ ಆತ ಸೀರೆ ಒಂಜಿ ಗಲಾಟೆ ಮಲ್ತು ಪೋಯಿ ಈರೆ ಕಡೆ ಬಂಡರಿ ಯಾನ್ ತೋಜಾಡ ಬೋಡ ಆ ಉಪ್ಪಡೆ ಇಂದೆ ಯಾ ನಾನು ಹಿಡ್ದು ಬುಕ್ಕಲ್ಲ ಇಡೆ ಬಂಡಾಗ ಎಂಕ ನೀನು ತೂನಾಗ ಹೊರ ನಿನ್ನ ಒಟ್ಟುಗು ಕುಲ್ಲೋಡು ಪಾತೆರಡು ಕುಲ್ಲು ದಾಂಡತ ಹೊರಂಜಿ ರಡ್ಡು ನಾಷ್ಟೆ ಮಲ್ಪು ಶೀಜಪ್ಪ ಎಂಚಿನ ಸಿದ್ದಪ್ಪ ಈ ಅಜಂತೆ ಸಿದ್ದಪ್ಪ ನೇಲಿಯಪ್ಪೆ ಅಜಂತೆ ಎದುರು ನಲ್ಲಿ ತಂದಿತ್ತ ಅಂಚತ್ತಿ ಹೌದಾ ಗೊತ್ತುಂಡ ಆರು ನಲಿಪನ ಒಂಜಿ ಖುಷಿ ಆಪುಂಡು ಅಂಚೆ ನಲ್ತನ ಬೊಕ ಆರೊಂಜಿ ದುಂಬು ಬಂಡೆರತ ನಿನ್ನ ಜೀವಡ್ದು ಮಿತ್ತು ದುಣ್ಣ ಆತುಂಡು ದೋರ ತಾಯಿ ಕಾರಡ್ದು ಮಿತ್ತು ಕಾರಡ್ದು ಮಿತ್ತು ದುಣ್ಣಾಂಡ ಕಾರ್ ತಾಂಗೊಂಜ ಅಂದುಗೆ ಒಂದು ಎಂಚೆಂಚಿನ ದುಣ್ಣೋನು ತಾಂಗೊಂದು ದಾಣ್ಣ ಮಾರೇಜಿ ನಿನ್ನೊಂಜಿ ಕಾರ್ ಈತ್ ಮಲ್ಲ ಜೂವನೊಂಜಿ ತಾಂಗೊಂಡ್ರೆ ಆಪುಜ ಐನ ಅತ್ತಿಯನ ಮನ್ನಿ ನಲಿಪರ ಅಬ್ಜಿ ಕಾರ್ ಬೇರೆ ಮನ್ನೆ ಕಾರ್ ಅಂಚ ಬಂಡಿ ಅಂದ ಕಾಜಿ ಪುರ ಒಲ್ಪದ ಕಾಜಿ ಮಾತ ನನ್ನ ಯಾ ಬಂಗಾರ ತೆನ್ನ ಮಾತ ಒಯ್ತದಾನ ನನ್ನ ತೆನ್ನ ಪಿತ್ತಲೆ ಕನ್ವಾಡಿ ಅತ್ತೆ ತೂಲೆ ದಾದಿ ಇಂತು ದಾದ ದಾದ ವಿಷಯ ಇಂದಿನ ಅವ ಆರ್ನ ನಮ್ಮ ಪೂಂಜರ್ನ ಅಪ್ಪೆನ ತಂದು ಕೆಕ್ಕಲ್ದ ಇಜ್ಜಪ್ಪ ಪೂಂಜದಲ್ಲ ಪೆರಡದಲ್ಲ ಎಂಚಿನ ನಿಂತು ತೂಲ ಮೂ ಅಕ್ಕೆಡ ತೂತೇನೆ ಅಂದ ಇಂದು ಉಂಗಿಲಲ್ಲ ಓ ದೇವರೇ ಹಾರ್ನ ಕೈತಾವು ರಾಜ ಮುದ್ರೆ ಐತಿನ ರಾಜ ರಾಜ ಮೌಲ್ಯ ಐತಿಯ ರಾಜ ಮುದ್ರೆ ಐತಿ ನಾವು ಉಂದು ಆರಿ ಗೊತ್ತಿನ ಅಂತ ಆರ್ನೇ ಪೂರ್ತನು ಪೂರ ಆಂಡ ದಾದಲ್ ಪುಂಜಿ ಕೈ ಕೊಂಜಿ ಕಾಜಿ ಉಂಜಿ ಕೊರ್ಜಿ ಮದಿಮೆ ಏನಿಟ್ಟು ಬದುಕು ನಾ ಜನ ಇದ್ದಿನ ನಾ ಜನ ತಾಸ್ತಿಲ್ಲ ನಿನ್ನ ಬುದರ್ದು ಬರಿ ಪೂರ ಮುಕ್ಕು ತಿನ್ಪೆಂದ ಅಂಚತ್ತಿ ಇರ್ನ ಕಾಜಿ ಶೋಕುಂಡು ಅಂಚ ಅಣಕೆ ಅವು ಸೈಯಡ್ ವರ ಸೀರೆ ತೋಜಾಲೆ ಸೀರೆ ತೋಜಾಲೆ ಅಪ್ಪಾಜಿ ನಿಕ್ಕ ಮಾತ ಸೀರೆ ತೋಜಾವ ನಿಂಚಿನಿ ವರ ಫುಲ್ಲು ಇವರ ಹೋಯ್ತಾನೆ ಎನ್ನು ಗುರ್ತುಂಜಿ ಏತು ಕುಸಿಟ್ಟು ಬಾತೆ ಕುಸಿಟ್ಟು ಬಾತೆ ನಂಡ ಈ ಬೊಂಬರ್ಚಪ್ಪ ನಿಕ್ಕಲು ಅಕ್ಕಲೇನೆ ಲಗಾಡಿ ಮಲ್ತನ ಯಾವ ಎಣ್ಣೆಲ ಕತ್ತನ ಪಾಪದ ಅಯ್ಯೋ ಇತ್ತಂಜಿ ಸುಬಾಗೆ ಅಪ್ಪನ ಸುಬಾಗೆ ದುಂಬುದೇನೆ ನಿನ್ನ ಅಲ್ಪ ಪಾಲೆ ಆತೊಂದಿತ್ತೇನ ಸುರುಕುಲೆ ಸುರುಕುಲೆ ತಂಬತ್ತಿನ ನಿಕ್ಕಲದಲ್ಲ ಅಪ್ಪಗ ನಿನ್ನ ಇಲ್ಲಿ ತೋರೊಂದಿತ್ತೀನಿ ಒಂತೆ ಒಂಜಿ ಪೊರ್ಲ ಅವಡಿಂದಲೇ ತಂಬತ್ತೀನಿ ಸಾಧಾರಣ ಇತ್ತ ಮಾಳಿಗೆ ರಡ್ಡ ಆತೀನಿ ಮಾಳಿಗೆ ಮಲ್ಪೆ ಇಡೆ ಮೇಲೆ ಕುಳ್ಳಿ ಇದಪ್ಪ ನಿನ್ನ ಮೂಜಿ ಮಾಳಿಗೆ ಏರೋಡ್ದಂಡ ಏತು ಜನತ ಇಲ್ಲು ಲಗಾಡಿ ಪೋತಂಡ ಏರೆ ಗೊತ್ತು ಕುಳ್ಳಿ ಹೊರ ಒಂಜಿ ಸೀರೆ ಒಂಜಿ ತುಂಡು ಬಾಯಾರ ತುಂಡು ಏನಿನ ತುಂಡು ನಿಕ್ಕೆಡ್ಡೆ ಸೀರೆ ರವಕೆ ಮಾತ ತಿಕ್ಕುನಂಚು ಒಂಜಿ ಜಾಗ ತೋಜ ಒಂಜಿ ಜನ ಉಂಡು ಪೋಪನಿ ಏ ಊಲಿಯವು ಸೀದಾ ಬೋಂದೇಲ್ಗೆ ಪೋಲ ಬೋಂದೇಲ್ಗೆ ಬೋದು ಅಲ್ಪ ಒಂಜಿ ತೋರದಾರೆ ಸತೀಶ್ ಶೆಟ್ಟಿ ಒಂಜಿ ಭಾಗ ತೆರುಳ್ಳೇರು ಆರ್ನಗಾಯ್ತಡೆ ಪೋಲ ಯಾನೆಡೆ ಸುರು ಬಣ್ಣಗ ಸಪೂರ ಮಣಂಗದಂಚಾತಲ್ಲ ಇತ್ತೆ ಉಬ್ಬಳ್ಳಿದ ಎರ್ಮೆದಂಚಾತ ಕುಡ ಪೋಯಾರ ಎಂಚ ಇತ್ತ ಬಣ್ಣಗ ಯಾನೆ ಕಲಪೆ ನಿಕ್ ನಿಕ್ ನನ್ನ ಗತಿ ಲೆಕ್ಕ ಅವಡು ಮುಲ್ಪೊಂಜಿ ನರಮಾನಿ ಬರಿಯರ ಬಳ್ಳಿ ಕಾಂತು ಪುಂಜರೊಟ್ಟಿಗೆ ಸೇರಿ ಜನ ನಾಯ್ತು ಕಡೆ ಮಲ್ತೊಂದಿತ್ತಲ್ಲ ಬೊಕ್ಕ ಯಾನ ಯಾನೆಂಜಿನ ಕರಂಬು ತಿನ್ನಕ ಕಜಾವತ ನಿಕ್ಲಿ ಗೊತ್ತಾನೆ ಅಂಕಿ ಏನೇನು ಕೈತಾಡೆ ಲೆಪ್ಪುನಗನೆ ನಿಕ್ ಗತಿ ಲೆಕ್ಕ ಅವಡು ಕೊರ್ಪು ಜನ ಸೀರೆ ಕೊರ್ಪು ಜನ ಪೋಯ ಯಾನ್ ಸೀರೆ ಮಾರ್ನ ಇಲ್ಲ ಪಂಡ ಪೋ ಈ ಸೀರೆ ಸೀರೆ ಮಣ್ಣು ಈ ಕಂತಗೆ ಸೀರೆ ಕೊರ್ಪುನ ನುಟ್ಟಿಗೆ ಪೋ ನಿಕ್ಕು ಸೀರೆ ಮೆಂಜಿ ಮಲ್ಲ ಸಂಗತಿ ಆಪನ ಮಕ್ಕಳಿಗೆ ತುಲಿ ಈ ಮದುವೆ ಆವಂದನ ಜವನರಿಗೆ ಬೊಕ್ಕ ಈ ಮದುವೆ ಆದ ಈ ಬುಡೇದಿನ ಬಯಕೆ ಆದ ಕಡಪುಂಡು ಇಲ್ಲಗ ಕಡಪುಡ್ಜೇರ ಆ ಪೊರ್ತುಗು ಮಾತ್ರ ಎಂಕಲ ನೆನಪಾಪಿನಿ ಆ ಇತ್ತ ಮಲ್ಲ ಮಲ್ಲ ಸಂಗತಿ ಆಯ್ತು ಒಂಜಿ ಸೀರೆ ಮುಟ್ಟನೆ ಕಾರ ಆತು ಮಲ್ಲ ರಾತ್ರಿ ಒಬ್ಬ ಮೊಕ್ಲಿಗ ಅಂದೇ ಒಂಜಿ ಪಾತ್ರೆ ಬನ್ನಡ ಇತ್ತೆ ಸೀರೆನ ಪಾತೊಂದು ಪೋಯಿರತ್ತಾರೆ ಅವೇ ವಿಷಯ ಒಂಜಿ ವೇಳೆ ಅಲ್ನ ಬಾರ್ನ ಬುಡಿದಿ ಗೊತ್ತಾಂಡಂದಾಂಡ ಅಲ್ಪಾಡ್ದಲ್ಲಾಡ ಇಸುರಾಪು ಆ ಪೊರ್ತುಗು ಓಡೆಗೆ ಬರೋಡು ಇಡೆಗೆ ಬರೋಡು ಅದಾಗ ಬರ್ಪೆರತ್ತ ತೂಕವರೆಗೂ ಬಾಕಿಲ್ ಬಾರ್ದು